ನಮಸ್ತೆ ಮಾತೇರಿಗಳ ವೆಲ್ಕಮ್ ಟು ಲೈವ್ ಇಂಚ ಉಳ್ಳರ್ ಮಾತೆರ್ಲ ಇನ್ನು ನಾನೊಂಜಿ ಏರ್ಪೋರ್ಟು ಬೈದೆ. ಸೊ ಏರ್ಪೋರ್ಟು ಬೈದಿನ ಪಂಡ ಊರು ಹೋಪಿನ ಪ್ಲ್ಯಾನ್ ಫೈನಲಿ ಎನ್ನ ಟಿಕೆಟ್ ಕನ್ಫರ್ಮ್ ಆದು ಏರ್ಪೋರ್ಟು ಬೈದೆ. ಏರ್ಪೋರ್ಟ್ ಅಂಚಿನದಲ್ಲ ರಶ್ ಇಜ್ಜಿ ಮುಲ್ಪ ಅಂಡಲ್ಲ ಒಂತೆ ನಮ್ಮ ಫ್ಲೈಟ್ ಫುಲ್ ಉಂಡು ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಪಿದರ್ ತೂವೊಲಿ ವಾತಾವರಣ ಬರ್ಸ ಬರ್ಪಲಕ ಉಂಡು ಅಂಡ್ಲ ಬರ್ಸ ಬೈಜಿ 2-3 ದಿನ ಇಂಚೇನೆ ಉಂಡು ವಾತಾವರಣ. ಬಟ್ ಕೂಲ್ ಉಂಡು. ನಾನು ಇಂಡಿಯಾಡು ಪೂರ ಬೆಚ್ಚ ಉಂಡು ಬಂದು ಸುರುಕೆ ಪೋಡಿ ಕಟ್ಟ ಒಂದಿಲ್ಲ ನಾನು ಇತ್ತೆ ಏರ್ಪೋರ್ಟ್ ಬತ್ತ ಒಂಜಿ ಮೆಕ್ಡೊನಾಲ್ಡ್ಸ್ ತಿನ್ಪಿನ ಪ್ಲ್ಯಾನ್ ಮಂತೆ ಕಾಂಡವರು ದೋಸೆ ತಿಂತೆ ಒಂಚೂರು ನನ್ನ ಫ್ಲೈಟ್ ಪಿದಣ್ಣೆ ದುಂಬು ಬೊಕ್ಕ ಫ್ಲೈಟ್ ಹಿಡ್ದಲ್ಲ ತಿಕ್ಕುಜಿ. ಸೊ ಏರ್ಪೋರ್ಟ್ ಬತ್ತದು ಮೆಕ್ಡೊನಾಲ್ಡ್ಸ್ ತಿನ್ಪಿನ ಒಂಚಿ ಆಯ್ತು ಒಂದು ಚಾ ಉಂಡು ಬೊಕ್ಕ ಬಟಾಟೆ ಫ್ರೈ ಎಲ್ಲ ತಿನ್ನೊಂದುಲ್ಲೆ. ಬಟಾಟೆ ಫ್ರೈ ತಿಂದು ನಾನು ಫ್ಲೈಟ್ ಇಟ್ಟು ಕುಲ್ಲರ ಕುಲಜ್ಜೆ ಗೊತ್ತುಜಿತ್ತು ಓಡಿ ಎಂಜಿನಂದು ಇಂಚ. ಸೊ ಇತ್ತೆ ಚಾಪುರ ಪರ್ದ ಆಯ್ ಬೊಕ್ಕ ನಮ್ಮ ಫ್ಲೈಟಿಗೆ ಅಲ್ಪ ಲೈನ್ ತಾಗಿರಪ್ಪು. ನನ್ನ 1 ಗಂಟೆ ಫ್ಲೈಟ್ ಉಂಡು ಇಂಚೆಲ್ಲ ಲೈನ್ ತಾಗದು ಇತ್ತೆ ಇಂಕ್ಲು ಬಸ್ಸಿಗೆ ಬತ್ತೇನು ಬಸ್ಸಿಟ್ಟು ಬರ್ತದೆ ಇತ್ತೆ ಬಸ್ಸಿಟ್ಟು ಫ್ಲೈಟ್ ತಡೆಪೋಂದಿಲ್ಲ ಪೂರ ಕಾರ್ಗೋ ಪೂರ ಪೋಪಿನ ತಗೊಂಡಿಗಳಿಗೆ ಅಲ್ಲಿ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ತೋಜಿಂಡು ನಡೂಟು ಒಂಜಿ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಮಲ್ಲ ಒಂದು ಫ್ಲೈಟ್ ದಿನ ಖುಷಿ ಅನ್ ಮಾರೆ. 3 ಇಂಚ ಈತ ಕನ್ಫ್ಯೂಷನ್ ಇತ್ತು ಉಂಡ ಇಜ್ಜ ಮಾಡೋದು ಐದು ಬುಕ್ಕ ಕೋಡೆ ಡೈರೆಕ್ಟ್ ಏರ್ಪೋರ್ಟ್ಗೆ ಬರ್ತದೆ ಕೇಂದು ಪೋಯೆ ಒಂಜಿ ಫ್ಲೈಟ್ ಉಂಡತ್ತ ಮಾರೆ ಎಂಕ್ಲೆಗೆ ಉಂಡು ಆಕು ಉಂಡು ಬರೋಳಿ ಮಾರೆ ತೊಂದರೆ ಹೆಚ್ಚು ಮಂಡಿರು. ಸೊ 1 ವರ್ಷದ ಬೊಕ್ಕ ಕೊಡೋರ ಊರಿಗೂ ಬರೋಂದುಲ್ಲೇ. ಟುಡೇ ಎಮಿರೇಟ್ಸ್ ಡಬಲ್ ಡೆಕ್ಕರ್ ಫ್ಲೈಟ್ ಅವು ಎಸ್ ಫೈನಲಿ ನಮ್ಮ ಫ್ಲೋರ್ ಹೊಡ್ದು ಗ್ರೌಂಡ್ ಹೊಡ್ದು ಮಿತ್ತ ಪೋಂದಿಲ್ಲ ನಿಕ್ಳಿಗಿತ್ತೆ ಒಂಚೂರು ದುಬೈ ತೂವಡಿ ಇಂಚಿನ ಪುರ ತೋಜುನೊಂಚೂರು ಎಲ್ಲಿ ಒಂದೆಟ್ಟು ತೋಜ್ಪಾವೆ ಇಂಟ್ರೆಸ್ಟಿಂಗ್ ಇತ್ತಂದ್ರೆ ತೂಲೆ ಓಕೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲಿ. ನನ್ನ ಪೂರ ನಮ್ಮ ಕುಡ್ಲದ ವ್ಲಾಗ್ ಬರ್ಕೊಂಡು ಏತು ಪೂರ ಕುಡ್ಲಾಡ್ ತಿರ್ಗೇರಂಡ ಪೂರ ವ್ಲಾಗ್ ಮಂತ್ ಪಾಡುವೆ ಡೈಲಿ ವ್ಲಾಗ್ ಪಾಡುವೆ. ಸೊ ಟ್ರೈ ಮಂತ್ ಫಸ್ಟ್ ಪೋದನ್ನ ಸೆಟಪ್ ಎಂಚಂಡು ಪೂರ ತೂಡ್ ಹಾಕೊಂಡು 1-2 ದಿನ ಡಿಲೇ ಇರಲ ಚಾನ್ಸ್ ಉಂಡು. ಒಂದಿನ ಐಟಮ್ ಪೂರ ಸರಿ ಇದ್ದಿಂದ ಬೊಕ್ಕ ಸರಿ ಮಂತದ್ದು ಬ್ರಾವಡ್ ಹಾಕೊಂಡು ನಮ್ಮ ಊರುಡು ಮುಲ್ತಲಕ ತಿರ್ತು ಬಲ್ತದ ಅಂಗಡಿ ಹಿಡಿದು ಕಣಪಿಲ ಕಜ್ಜಿ ಒಂಚ ಕುಡ್ಲಾಗ ಗೋಡ್ ಹಾಕೊಂಡು ಅಲ್ಲ ಕಣ ಇರುತ್ತೆ ಬರ್ತಂದ. ಸೊ ವೀಡಿಯೋಸ್ ಬರೋ ಒಂದೇ ಪುಂಡು ಈ ಸತಿದ ಫ್ಲೈಟ್ ಇಡು ಸಾಧಾರಣ ಕ್ಲಾರಿಟಿ ಉಂಡು ಇಂಕ ವಿಂಡೋ ಸೀಟಿಗೆ ಏನಿತ್ತೆ ವೀಡಿಯೋ ಒಂದು ಕೊಡ್ತೇರು ವಿಂಡೋ ಸೀಟ್. ಬಟ್ ಲಾಸ್ಟ್ ಟೈಮ್ ಅವ್ರು ವಿಂಡೋ ಸೀಟ್ ಕೇಂದು ಪುನಃ ಎಂಜಿನ್ ಆತನ ಪಂಡ ಅಲ್ಪ ಒಂದು ಫುಲ್ಲು ಗ್ಲಾಸ್ ಗಲೀಜಿತ್ತು ನಂಚದ ಹಿಂಗೆ ವೀಡಿಯೋ ಮನ್ಪೇರೇ ಆತಿಜಿ. ಇವನ್ ಐಟಿ ನಾನು ವಿಂಡೋ ಸೀಟ್ಗೆ ಕಾಸು ಕೊಡ್ದು ಸೈಡ್ ದೇತೊಂದಿನಿ ದುಂಬು ಬುಕ್ ಮನ್ಪುನಾಗನಿ ಅದು ಬೇಕಾರೆ ಅಡ್ಡೆ ಸತ್ತಿಲ್ಲ ನಿಂಚೇನಿ ನಮ್ಮ ಒಂದು ದೇತೊಂದು ಅಕಲ್ಲ ಕೇಂದ್ರ ದೇತೊಂದು ಕೊರಿಯರ್ ಹಾಕೊಂಡು ಇದನ್ನ 20 ದಿರಮ್ಸ್ ಅಂಚೆ ಬರೋ ಚಾರ್ಜ್ ಉಪ್ಪುಂಡು ವಿಂಡೋ ಸೀಟು. ಬಟ್ ಗ್ಲಾಸ್ ಕ್ಲೀನಿಂಗ್ ತದ ಓಕೆ ವರ್ತ್ ಒಂಚೂರು ಪಿದೆ ತುಯ್ಯರ ಪುರ ಶೋಕ್ ಹಾಪುಂಡು ನೆನಿಕ್ಲೈತೆ ತುಡೆ ತಿರ್ತು ಸಮುದ್ರ ಹೊಡಿತೀನಿ ನನಗೆ ಬೋಟ್ ತೋಜೊಂದುಂಡು ಶೋಕುದ ಬೋಟ್ ಸಾರಿ ಶಿಪ್ ಅವು. ಬುರ್ಜಿ ಖಲೀಫಲ ದೂರೋಡು ತೋಜೊಂದುಂಡು ಐತರೆ ಪೋಪುಂಡ ಗೊತ್ತುಜಿ. ಬಟ್ ಐನಾತ್ ಟ್ರೈ ಮನ್ಪೆ ಝೂಮ್ ಅಂತಾರೆ ಕ್ಲಾರಿಟಿ ಒಂಚೂರು ಬ್ಲರ್ ಉಪ್ಪರೆ ಚಾನ್ಸ್ ಉಂಡು. ಕೈತಲ ಉಂಡೆ ಝೂಮ್ ಉಂಡೊಂದು ಈತು ಕ್ಲಿಯರ್ ಬರ್ತನು. ಇನ್ನು ಆಕಾಶದ್ದು ಬುರ್ಜಿ ಖಲೀಫ ಭೂಮಿರ್ದು ಬುರ್ಜಿ ಖಲೀಫ ಕೆಲವು ಸತಿ ತಜ್ಪದೆ ನಿಕ್ಲಿಗೆ. ಇಂದೊಂಜಿ ತುಲೆ ಎಂದು ಕಂಪ್ಲೀಟ್ ತೋಜೊಂದಿಜ್ಜಿ ಇಂದೊಂಜಿ ಮಲ್ಲ ಐಲ್ಯಾಂಡ್ ಅದೆಲ್ಲ ಮಂತೊಂದುಲ್ಲೇರು ಸಮುದ್ರದ ನಡೂಟು. ಪುಗೆಗಳ ರಾಶಿ ಪುಗೆಗಳ ಮಧ್ಯದಲ್ಲಿ ನಾವು ಹೋಗ್ತಾ ಇದ್ದೇವೆ. ನಮಗೆ ಈಗ ಜಲಪಾನ ಬರ್ತದೆ. ಇದರಲ್ಲಿ ನೀರು ಬಂತು ಮೊದಲಿಗೆ ಒಂದು ಗ್ಲಾಸಲ್ಲಿ ಪುಗೆ ಆಕಾಶದ ಮಿತ್ತಡು ಒಂಜಿ ಮಲ್ಲ ಪುಗೆತ ಗುಡ್ಡೆ ಉಂಟು ಆ ಗುಡ್ಡೆದ ನಡುವೆ ಪೋಂದಿಲ್ಲ. ಎಸ್ ಇತ್ತೆನಿಕಲಿಗೆ ತೋಜಿನ ಊರೇ ನಮ್ಮ ಕುಡ್ಲದ ಊರು ಲ್ಯಾಂಡಿಂಗ್ ರೆಡಿ ಆವೊಂದುಂಡು. ಕ್ಲಾರಿಟಿ ಕಮ್ಮಿ ಇತ್ತಿನ ಹತ್ರ ಮಿತ್ತದ ಮಂತಜಿ ಜಾಸ್ತಿ ಅನ್ನು.
ಸೊ ಟಚ್ ಡೌನ್ ಆಪಿನ ಟೈಮ್ ಫೈನಲಿ ಎಂಕುಲು ಭೂಮಿಗೆ ನಮ್ಮ ಕುಡ್ಲದ ತುಳುನಾಡದ ಮಣ್ಣಿಗೆ ಟೈರ್ನು ಟಚ್ ಮಲ್ತೊಂದುಲ್ಲ. ಛೈ ತುಳುನಾಡು. ಸೊ ಭಾರಿ ಖುಷಿ ಆಗುದು. ನಿಂದು ಫ್ಲೈಟ್ ಒಂತಿನಟ್ಟ ಬೋಡಿಗೆ ಪುನರ ಆನಿದೊಂದು ಇನ್ಸಿಡೆಂಟ್ ಬೊಕ್ಕ. ಸೊ ಉಂತಿ ಬೊಕ್ಕ ಮನಸ್ಸಾಗ ಒಂದು ಸಮಾಧಾನ ಬಸ್ ಉಂತುಂಡು ಬತ್ತು ಜತದು ಉಂತುಂಡು ಫ್ಲೈಟ್ ಒಂದು ಕುಡ್ಲದ ಆ್ಯಸ್ ರೆಗ್ಯುಲರ್ ಒಂಜಿ ಓನಿಡೆ ಪೋಯರಂಡು ಉಲೈ ಪೋದುಗ ಅದು ಬೊಕ್ಕ ಸೀದಾ ಇಮಿಗ್ರೇಷನ್ ಪೂರ ವೀಡಿಯೋ ಮನ್ಪರ ಬುಡ್ಪೆರ ಗೊತ್ತುಜಿ. ಬಟ್ ಇಮಿಗ್ರೇಷನ್ ಪೂರ ಆದ ಎಂಕುಲು ಇತ್ತೆ ಪಿದೆ ಬತ್ತ ಪಂಡ ಇತ್ತೆ ಪಿದೆ ಪೋಪಿನ ಆಟದಗಳು ಎಂಕೇನು ವೆಲ್ಕಮ್ ಅಂತೀರು. ನಾನು ಸೀದಾ ಪಾರ್ಕಿಂಗ್ ಪೋಪಿನಿ. ಪಾರ್ಕಿಂಗ್ ಮುಟ್ಟ ಸರಿ ತನಕಲು ಬೈದೆರೆಜ್ಜಿ ಗೊತ್ತುಜ್ಜಿ ನನ್ನ ತೂಡು ಪೋಯ್ ವರ್ಷ ಒಂಜಿ ವರ್ಷ ಕಾತದೇನು ಈ ವರ್ಷ ಎಲ್ಲ ಕಾಪಾರ ತಿಕ್ಕೊಂಡು ಗೊತ್ತುಜ್ಜಿ. ಎಸ್ ಗಾಡಿ ಬೈಜ್ಜಿ. ಸೊ ಏನು ವೆಯ್ಟ್ ಮನ್ಪೋಡಾಪುನು ಈ ಸತ್ತಿಲ್ಲ ಸೇಮ್ ಪೋಯ್ ಸತ್ತಿದ್ದಲ್ಲ ಆಪುನ ಗೊತ್ತುಜ್ಜಿ ತೂಕ ವೆಯ್ಟ್ ಆ್ಯಂಡ್ ವಾಚ್ ನಿಕ್ಲು ಒಂಚೂರು ಕುಡ್ಲದ ಔಟ್ಸೈಡ್ದ ಏರ್ಪೋರ್ಟ್ ದೂಲೆ ಜಸ್ಟ್ ಒಂಜಿ ಪಾರ್ಕಿಂಗ್ ಏರಿಯಾ ಜನಪುರ ಐತೆ ಮಸ್ತ್. ಇನಿ ಫ್ಲೈಟ್ ಫುಲ್ ಇತ್ತಿನದ ಹತ್ರ ಫುಲ್ಲು ಜನ ಉಳ್ಳೇದು ಅಂಚ ಫೈನಲಿ ಗಾಡಿ ಬರ್ತದೆ ಎಂಕುಳಿತ್ತೆ ಪಿದೆ ಪೋಂದುಲ್ಲ ಮಂಗಳೂರಿಗೆ ಸ್ವಾಗತ ಪಂದೊಂಜಿ ಬೋರ್ಡ್ ಉಂಡು. ನನ್ನ ಇತ್ತಿನೇನು ಪೂರ ಪೊಡಿ ಮಲ್ತದು ಗುರು ಪೋಪಿನಿ ಐದು ಬೊಕ್ಕ ಎಂಕ್ಲೊಂಜಿ ಹೋಟೆಲ್ಗೆ ಬತ್ತ ಹೋಟೆಲ್ ಒಂಜಿ ಪಾವ್ ಭಾಜಿ ತಿನ್ಕಂದ ಎಂಕ್ಲ ಜೋರು ಬಡಾದಿತ್ತಿನ ಕಾಣೆ ದಿಂಚ. ಸೊ ನನ್ನೊಂಜಿ ಹೊಸ ವೀಡಿಯೋ ತಿಕ್ಕಗ ಬಾಯ್ ಬಾಯ್.